ಪೂರ ಆ್ಯಕ್ಟಿಂಗ್ ಪೂರ ಎಡ್ಡೆ ಆಯ್ತು ಸ್ಟೋರಿ ಎಲ್ಲ ಎಡ್ಡೆ 100 ಡೇಸ್ ಹೆಚ್ಚೆ ಹೋಗ್ಬೋದು ಪಿಕ್ಚರ್ ಭಾರಿ ಶೋಕಾಂಡ್ ಮಾತೆರ್ಲ ಅವರ ತೋಡಾಯಿನಂಚಿನ ಸಿನಿಮಾ ತುಳು ಭಾಷೆದ ಒಟ್ಟಿಗೆ ಕೊಡವ ಭಾಷೆನ ಕನತದಿರು ಆಯ್ನ ಒಟ್ಟಿಗೆ ಭಾರಿ ಪೊರ್ಲು ಮೂಡ್ದು ಬರ್ತನೆ ಪ್ರತಿ ಒಂಜಿ ಪಾತ್ರಲ ಭಾರಿ ಐಕೊಂಜಿ ಆತೊಯೇ ಒಂಜಿ ಗಾಂಭೀರ್ಯತೆ ಇತ್ತಂಡು ಒಂಜಿ ಪೊಲೀಸ್ ಇನ್ಸ್ಪೆಕ್ಟರ್ನ ಇಪ್ಪಾಡು ಆತನ ದೈವದ ವಿಚಾರ ಇಪ್ಪಾಡು ಯಜಮಾನನ ವಿಚಾರ ಇಪ್ಪಾಡು ಹೊಣ್ಣನ ಪಾರ್ಟ್ ಇಪ್ಪಾಡು ಪ್ರತಿ ಒಂಜೇಟ್ಲ ತಪ್ಪು ನಾಡಿರ ಸಾಧ್ಯನೇ ಐಜಿ ಅಂಚಾದ ಒಂಜಿ ಸಿನಿಮಾನು ಎಂಚ ಮಲ್ಪೆರ ಆಪುಣು ಅನ್ಪುಣೇನು ಭಾರಿ ಮಲ್ಲ ಮಟ್ಟದ ನೆಕ್ ನಿನ್ನ ಮಟ್ಟದ ಪ್ರಯತ್ನ ಮಲ್ತಿದ್ದಾರೆ 2-3 ವರ್ಷದ ಈ ಪ್ರಯತ್ನ ಖಂಡಿತವಾದ ಯಶಸ್ವಿ ಆತಂಡು ಈ ಸಿನಿಮಾ ಖಂಡಿತವಾದ ಮಸ್ತ್ ದಿನ ಮಾತದಿಕ್ಕಡ್ಲ ಬಲಿಪುಂಡು ಮಾತದಿಕ್ಕಡ್ಲ ಮಾತೆರ್ಲ ತೋಡೈನಂಚಿನ ಸಿನಿಮಾ ಮಸ್ತ್ ಮನಸ್ಸಿಗೆ ಖುಷಿ ಕೊರ್ದು 2 ಗಂಟೆ ಪೊರ್ತು ಎಂಚ ಪೋತನೇ ಗೊತ್ತಾತಜಿ ಒಟ್ಟು ಈ ಸಿನಿಮಾ ಯಶಸ್ವಿ ಆವಡು ತುಳು ಭಾಷೆದ ಈ ಸಿನಿಮಾಗೆ ನಾನು ಶುಭ ಕೋರೊಂದು ಥ್ಯಾಂಕ್ ಯು ಎಡ್ಡೆ ವಾರ್ಷಿಕ ಆತನ ಮೂವಿ ಎಡ್ಡೆ ಮೂವಿ ದೈವದ ಬಗ್ಗೆ ಎಡ್ಡೆ ಮಲ್ತೀರು ತುಳುನಾಡದ ದೈವದ ಬಗ್ಗೆ ಎಡ್ಡೆ ಕಾರಣಿಗೆ ತೋಚಿಪಾದೇರು ಅಂಚಾದ ಜನಕ್ಕೆ ಪೂಜೆ ತೂಪನ ಪಿಕ್ಚರ್ ಖುಷಿ ಅಂಡಿ ತುಳುವ ನಾಡಿದ ಧರ್ಮನ ಓರಿಪರೆ ಬೋಡಾದ ಧರ್ಮ ದೈವಲು ಬತ್ತ ಪನ್ಪಿನೆ ನಮ್ಮ ಕೇಂದ್ರ ತಿರಿಯೊಂದ ಅಂಚಿತ್ತಿನ ತುಳುನಾಡದ ಧರ್ಮದ ರಕ್ಷಣೆ ಮಲ್ಪನಂಚಿತ್ತಿನ ಒಂಜಿ ಪೊರ್ಲುದ ಕಥೆನೆ ಧರ್ಮ ದೈವವನ್ನಂಚಿತ್ತಿನ ಸಿನಿಮಾದವರೊಟ್ಟು ಕೊಡ್ತೇರಿ ಇನಿ ಒಂಜಿ ದೂರುದಾದಂಡು ಬಂಡ ದೈವಲಿನ ವೇದಿಕೆ ಕನಪೇರು ಆತನ ನಾಟಕ ಕನಪೇರು ಸಿನಿಮಾ ಕನಪೇರು ಅಟ್ಟ ಅಪಮಾನ ಆಪುಂಡು ಅಪನಾಲೇಸಿ ಆಪುಂಡು ನಂಚಿತ್ತಿನ ಒಂಜಿ ದೂರುತ್ತುನು ಅಂಡ್ ಈ ಒಂಜಿ ಸಿನಿಮಾಡು ಉವೇ ದೂರು ಕೊರೆ ಬಹುಶಃ ಅವಕಾಶ ಹೆಜ್ಜಿಂದೇನು ಅದೇ ಪಂಡ ಒಲ್ಪಲ ದೈವಲೆಗೆ ನಿಂದನೆ ಒಂದಿ ಲೆಕ್ಕ ಅವಮಾನ ಒಂದಿ ಲೆಕ್ಕ ಬಾರಿ ಪೊರ್ಲುಡು ಆ ದೈವದ ಕಾರಣಿಕವನ್ನು ಕೊಡ್ತೇವೆ ಬಕ್ಕ ನಮ್ಮನೆ ಕಲಾವಿದರು ನಮ್ಮ ತುಳುಕ್ತ ಕಲಾವಿದರು ಬಾರಿ ಪೊರ್ಲುದ ಒಂಜಿ ಕತೆಗೆ ಆ ಜೀವ ಕೊಡ್ತೇರು ಮಾತೆರ್ಲ ಅಭಿನಂದನೆಗೆ ಪಾತ್ರರಂದೆ ಅನ್ನ ಸಿನಿಮಾ ಗೆಂದೋಡು ನನ್ನೆಲ್ಲ ತಿಂಚಿತ್ತಿನ ಸಿನಿಮಾಲ್ ಬರಡಿಸೋಲ್ಲ ಬಾರಿ ಒಂಜಿ ಪೊರ್ಲುದ ಪಿಕ್ಚರ್ ಬಾರಿ ಶೋಕ ಆತಂದು ಟೋಟಲ್ ಏನಪ್ಪ ನೋಡೋಣ ಇದು ಕುಡ್ಲಾಡದ ಏತೆ ಪಿಕ್ಚರ್ ಬರ್ಕೊಂಡು ಒಂಜಿ ಸಸ್ಪೆನ್ಸ್ ಪಿಕ್ಚರ್ ಎತ್ತೆ ಸರ್ತಿ ನಮಗೆ ಪ್ರೇಕ್ಷಕರಿಗೆ ತೂನಗ ನಮಗೆ ಒಂಜಿ ಕೆಲವು ನಮ್ಮ ದುಂಬೆ ಬನ್ಪ ಇಂಚಾದು ಕೂಡ ಅಂಚಾದು ಪಟ್ಟು ಮಕ್ಕಳು ದಾದ ಮೇಂಟೈನ್ ಮಲ್ದೇರ್ ಪಂಡ ಎಂಡು ಮುಟ್ಟಲ ಸಸ್ಪೆನ್ಸ್ ಲೀಕ್ ಮಲ್ಚೇರು ಪಿಕ್ಚರ್ದ ಎಂಡು ಮುಟ್ಟಲ ಸಸ್ಪೆನ್ಸ್ ಒಲಿಪದೇರು ಟೋಟಲ್ ಉಂಡಗೆ ತೆತ್ತಲಿ ಆಲ್ರೆಡಿ ಕಾಂತಾರ ಪಿಕ್ಚರ್ ದೈವದೇವರನ ಕಾರಣಕ್ಕದಾದ ಬಂದು ಇಡೀ ವಿಶ್ವಗೊಂಜಿ ತೂಪಿನ ಪ್ರಯತ್ನ ಆಗ್ತದೆ ಆಂಡ ಮಕ್ಕಳು ಅವೇನೆ ಅಂಚನೆ ದೇವದನ ಕಾರಣಕ್ಕೆ ನನ್ನೆಲ್ಲ ಉಂಡು ಪನ್ಪಿನ ಜಗತ್ತಿಗೆ ಡಿಫ್ರೆಂಟ್ ಸ್ಟೈಲ್ ತೋಚಪವನ ಪ್ರಯತ್ನ ಮಲ್ದೇರು ಅಂಚಾದು ಒಂಜಿ ಸಸ್ಪೆನ್ಸ್ ಪಿಕ್ಚರ್ ಜನಕ್ಕಳು ಒಂಜಿ ತೂಡೈನ ಪಿಕ್ಚರ್ ಒಂಜಿ ದೈವದೇವರನ ಒಂಜಿ ನೆಟ್ ಮಲ್ದೇನ ಪಿಕ್ಚರ್ ಭಾರಿ ಶೋಕ ಆದ ಮನಸ್ಸಿಗೆ ಇಷ್ಟ ಆವಿನ ಪಿಕ್ಚರ್ ಬದಕ ಕುಲ್ದಿನಕ್ಲೇನು ಲಕ್ಕೆರ ಬಿಡು ಖುಷಿ ಅಂಚಾದು ಭಾರಿ ಕೊಡಲ ಪಿಕ್ಚರ್ ದೈವದ ಕಾರ್ಣಿಕ ಇಷ್ಟ ಮಸ್ತ್ ಎಡ್ಡು ಮಾತೆಲ್ಲ ತೂವನ ಅಂಚಿನ ಫಿಲ್ಮ್ ಸೂಪರ್ ಮಸ್ತ್ ಐಟೆ ದೈವದ ಕಾರ್ಣಿಕದ ಬಗ್ಗೆ ತೋಚದಿನ ಮಸ್ತ್ ಖುಷಿ ಮಸ್ತ್ ಖುಷಿ ಆಯ್ತು ಲೈಕ್ ಅಂಡ್ ಮೂವಿ ದೈವನ್ ಒಲ್ಪಲ ತೋಜ ಬಂದಿಲ್ಲ ಆ ದೈವದ ಕಾರಣಿಕನೇ ಏಪಲ ಕಾಪುಂಡು ಪನ್ಪಿನ ಬೊಕ್ಕ ನಮ್ಮ ಇನಿಕ್ಲ ನಂಬಲೆಕ್ಕ ಧರ್ಮ ದೈವಲು ಕಾಲಿ ಒರಿಯನ ಆಯ ಇಂಚ ನಟೋನು ಆಯನ ಭಕ್ತಿದ ಮಿತ್ತೊಂದು ಪನ್ಪಿನೇನು ತುಳುವನ ನಡು ಮಾತೆಲ್ಲ ನಂಬುವರು ಅವೇನು ಮುಲು ಸಿನಿಮಾಡು ಬಾರಿ ಪೊರ್ಲುಡು ತೋಜದರೆ ಅಂಚನೆ ಧರ್ಮ ದೈವ ಅಂದ ಪನ್ನಾಗ ಒಂಜಿ ಒಲ ಬರ್ಪುಂಡು ಪುಂಡಿಡಿತ್ತಿನ ಅಂದ್ ಪುಂಡಿಡಿ ಏಪಲೆ ಪೂಜೆ ಆಂಡ ಭಕ್ತಿಡೆ ಏಪಲ ಉಪ್ಪುಂಡು ಪನ್ಪಿನೇನು ಜನ ನಂಬುವೇರು ಮೂಲು ವಾಸ್ತವ ನಾವು ಅತ್ ನಂಬಿಕೆನ ಬಂದಾಗ ನಂಬಿಕೆನೇ ತುಳುನಾಡು ವಾಸ್ತವ ಅಂತ ಪನ್ಪಿನೇನೆ ಪೊರ್ಲಿಡ್ ತೋಜದೇರೆ ಧರ್ಮದೈವ ಗೆಂದುಡು ಅಂತ ನಂಬಿಕೆ ಮಾತಾ ಸಿನಿಮಾದ ಲೆಕ್ಕನೆ ಅವರ ಬತ್ತಡಿ ಪೋಂಡು ಅವರ ಖಂಡಿತ ಬಲ್ಲಿ ಮಾತಾ ಸಿನಿಮಾಲೆಲ್ಲ ತುಳುನಾಡ್ದ ಮಾತಾ ಸಿನಿಮಾನ ಅತ್ತಿಂದ ತುಳುನಾಡ್ದಕ್ಲೆ ಒಂದು ಪೂರ ದುಂಪೋಪೆರ ಐಕೆ ಬೆರಿಟ್ ಅಂತದ ಮಾತೆಲ್ಲ ಗೆಂದಾವಡು ಖಂಡಿತ ಎಡ್ಡ ಸಿನಿಮಾ ಹೋಗದ ಸಿನಿಮಾ ಅಂಚನೆ ಸೆಕೆಂಡ್ ಹಾಫ್ ಉಂಡತಿ ನಮ್ಮ ಮಾಸ್ಟರ್ ಆಯ್ನತ್ತಿನ ನಮ್ಮ ರಮೇಶ್ ಸರ್ ಅಂಚನೆ ನಮ್ಮ ಚೇತನ್ ಸರ್ ಅಲ್ಟಿಮೇಟ್ ಖತರ್ನಾಕ್ ಆ್ಯಕ್ಟಿಂಗ್ ಅಂತೂ ಮಸ್ತ್ ಬಣ್ಣ ಮಸ್ತ್ ಇಷ್ಟ ಆತಂದ್ರೆ ಹೆಂಗಂದು ಮಸ್ತ್ ಇಷ್ಟ ಅಂಚನೆ ನಮ್ಮ ತುಳುನಾಡ್ದ ದೈವ ದೇವರನ ಬಗ್ಗೆ ಹೂ ಒಂಜಿ ಕುಂದು ಕೊರತೆಲ್ಲ ಬರಂದಿಲ್ಲಕ್ಕ ಈ ಸಿನಿಮಾನ ಮಲ್ದೇರು ಭಾರಿ ಶೋಕುಡು ಸಿನಿಮಾ ಬೈದ್ರೆ ಮಾತಿರ್ಲ ತುಳು ಅಭಿಮಾನಿನಕ್ಕಲು ತೂಲೆ ಅಂಚನೆ ತುಳು ಸಿನಿಮಾನಿಗೆ ಎಂದಾಲೆ ಬನ್ಪೆ ಥ್ಯಾಂಕ್ ಯು ಎಡ್ಡೆ ಫಿಲ್ಮ್ ಸೂಪರ್ ಒಂಜಿ ನಂಬಿನ ದೈವ ಕೈ ಬುಡಿಪೋಜಿ ಪನ್ಪಿನ ಒಂಜಿ ಕಥೆನ ಪುಣೆತ್ತಿದ ಒಂಜಿ ಫಿಲ್ಮ್ ಮಲ್ತೇರು ಭಾರಿ ಎಡ್ಡೆ ಆತಂಡು ಒಂಜಿ ತುಳುನಾಡಿದ ಸಂಸ್ಕೃತಿ ಒವ್ವೇ ಒಂದು ಕುಂದು ಕೊರತೆ ಇಜ್ಜಂದಿನ ಒಂಜಿ ಸ್ಟೋರಿ ಒಂಜಿ ಡೈರೆಕ್ಷನ್ ಆ್ಯಕ್ಟಿಂಗ್ ಪೂರ ಎಡ್ಡೆ ಆತಂಡು ಕಡೆಟ್ ಒಂಜಿ ಪದ್ಯ ಬರ್ಪುಂಡು ಭಾರಿ ಶೋಕ ಅದು ತುಳು ತಕ್ಲು ಮಾತೆರ್ಲ ತುಳು ತಕ್ಲಿಂದ ಹತ್ತು ಮಾತೆರ್ಲ ಬರ್ತದೆ ಈ ಫಿಲ್ಮನ್ನು ತೋಡು ಮಾತೆರ್ಲ ತುಳು ಸೂಪರ್ ಆಗ್ತದೆ ದೈವದ ಮಸ್ತ್ ಪೊರ್ಲ ಆಗ್ತದೆ ಪಕ್ಕ ಮಾತೇನಲ್ಲ ಆ್ಯಕ್ಟಿಂಗ್ ಸೂಪರ್ ಒಂಜಿ ಬಾರಿ ಪೂರ್ದ ವಿನೂತನ ಪ್ರಯತ್ನ ನಿತಿನ್ ಮಂತಿದ್ದೇರು ಹಾಗೆ ಪಂಡಾಗ ಕ್ಲೈಮ್ಯಾಕ್ಸ್ ತೂನಾಗ ರೋಮಾಂಚನ ಆಪುಂಡು ನಮ್ಮ ದೈವದ ಶಕ್ತಿದಾದ ಪಂದಿಗೆ ಒಂಜಿ ತುಳು ಸಿನಿಮಾ ತೋಚ್ಪದು ಕೊಡ್ತೀರು ಅಂಚಾದ ಈ ಜನಕ್ಕುಲ್ನಿಗೆ ಆಶೀರ್ವಾದ ಮನ್ಪೇರು ದೈವದ ಆಶೀರ್ವಾದ ಈ ಸಿನಿಮಾದ ಮೇಲೆ ತುಂಡು ಬಂದಿಚ್ಚಿಸ್ತೇವೆ ಥ್ಯಾಂಕ್ ಯು ಫಸ್ಟ್ ಕ್ಲಾಸ್ ಬ್ಯೂಟಿಫುಲ್ ಮಾತು ಬುಡ್ಪುಳಕ್ಕೆ ಮಾತಿರಲಿ
ಶೋಕಾತನ ಮೋಸ್ಟ್ಲಿ. ಆಲ್ ದಿ ಬೆಸ್ಟ್. ಇಂಜ ಲಾಯಕ್ ಆತು ಕಾಂತಾರದ ಲೆಕ್ಕ ಕಾಂತಾರ ಡಬಲ್ ರೈಸ್ ಆತೆ ಕಾಸು ಬಾರಡು ಸುಮಾರು ಸಮಯದ ಬಕ್ಕ ಮಾತಾ ಡಿಪಾರ್ಟ್ಮೆಂಟ್ ಇಡ್ಲ ಭಾರಿ ಎಡ್ಡೆ ಬೇಲೆ ಮಲ್ದಿನ ಸಿನಿಮಾ ಒಂದು ಕಲರ್ಫುಲ್ ಆದ ಬೈದರು ತುಳುನಾಡದ ನಮ್ಮ ಸಂಸ್ಕೃತಿ ಆದ ಭಾರಿ ರಿಚ್ ಆದ ಇಂಚ ತೊಜಿಪಾಡು ಅಂಚೆನೆ ತೊಜಿಪಾದೇರು ಓಲ್ ಒಂದು ಕರತ ಬರದಕ್ಕ ತೊಜಿಪಾದೇರು. ಸೊ ಅವು ಇಂಕ ಮಸ್ತ್ ಇಷ್ಟ ಉಂಡು. ಎಸ್ಪೆಷಲಿ ಈ ಸಿನಿಮಾಡ ಪುಗರ್ನು ಪಂಡ ಒಂಜಿ ಎಡಿಟರ್ ಬಕ್ಕ ಮ್ಯೂಸಿಕ್ ಡೈರೆಕ್ಟರ್ ಡೈರೆಕ್ಷನ್ ಟೀಮ್ ಮಕ್ಕಳು ಅಡ್ಡೆ ಬೇಲೆ ಮಲ್ದಿನಿ. ಬಟ್ ಇಂಕ ಮಸ್ತ್ ಪರ್ಸನಲ್ ಇಷ್ಟ ಆಗಿ ಮಾಡ ಎಡಿಟರ್ನ ಬೇಲೆಲ್ಲ ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ಬೇಲೆ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಲಾಯ್ ಭಾರಿ ಪೋರ್ಲು ಕೊಡ್ತಾರೆ. ಮಾತೆರ್ಲ ಬಲೆ ಸಿನಿಮಾ ತುಲೆ ಎಂಜಾಯ್ ಮಾಡ್ಕೊಳ್ಳಿ. ಎಡ್ಡೆ ಪಿಕ್ಚರ್ ಮಾತೆರ್ಲ ತೂಡು ಓವರಾಲ್ ಅವು ಒಂದು ಬಂದತ್ತೆ ಮಾತ ಮೇಟ್ಲ ಕಮೆಂಟ್ಸ್ ಮನ್ಪುನ ದಾಲ್ ಎಜ್ಜಿ ಕಮೆಂಟ್ಸ್ ಮನ್ಪುನ ಎಡ್ಡೆ ಬಂದೆ ಮನ್ಪೊಲಿ ಎಡ್ಡೆ ಮೂಡಿ ಅವೇ ಮಾತೆರ್ಲ ಎಡ್ಡೆ ಮಸ್ತ್ ಎಡ್ಡೆ ಭಾರಿ ಎಡ್ಡೆ ಆತನು ಸರ್. ಒಂಜಿ ಸಿನಿಮಾ ಎತ್ತರೆ ಇರ್ಲಾತು ಬಂಗ ಬೈದರು ತೂ ಹೊಂದಿತ್ತೆ ಪಂಡ ಒಂಜಿ ಫ್ರೇಮ್ ಟು ಫ್ರೇಮ್ ಬಣ್ಣ ಏನ ಇಂಡಸ್ಟ್ರಿ 18 ವರ್ಷದ ಇಂಚೆ ಬೇತೆ ಇಂಡಸ್ಟ್ರಿ ಬೆಲೆ ಮಂತು ಬೈದಿನಿ. ರಮೇಶ್ ಅಣ್ಣಲ್ಲ ಏನಲ್ಲ ಒಂಜೆ ನಾಟಕ ಟೀಮ್ ಒಟ್ಟು ಆ್ಯಕ್ಟ್ ಮಂತೊಂದಿಲ್ಲ ಅಂಚೆ ಪುನಗ ಸ್ಟಾರ್ಟಿಂಗ್ ಹಿಡಿದು ಇನಿ ಮುಟ್ಟ ಧರ್ಮದ ವಿಚಾರ ಪಾತ್ರರೊಂದು ಬರೋಂದಿತ್ತೀರಿ ಅಣ್ಣ ಇಂಕೋಲ್ಲ ಒಂಜಿ ಡೌಟ್ ಇತ್ತು ಮಾತೆಲ್ಲ ಬಂದಿರ್ತಾರೆ ಸಿನಿಮಾ ಇಂಡಸ್ಟ್ರಿನ ಚೇಂಜ್ ಮನ್ಪುಗ ಬಂದ ಅತ್ನಾಗ ಒಂದು ಲಾಂಚನೆ ಆಪುಣ ಪನ್ಪುನ ಒಂಜಿ ಡೌಟ್ ಇತ್ತು ಅಂಡ ಒಂಜಿ ಅರ್ನ ಪೊರ್ಮಟಿಗೆ ತೂನಾಗ ಅತ್ತಂಡ ನಿತಿನ್ ಅನ್ನ ಒಂಜಿ ಅರ್ನ ಒಂಜಿ ಪೊರ್ಮಟಿಗೆ ತೂನಾಗ ಒಲ ಒಂಜಿ ಖುಷಿ ಮನಸ್ಸು ಒಂಜಿ ಇತ್ತಂಡು ಈಜಿ ರೀಚ್ ಆಪಿರ್ ಪನ್ಪುನ ಅಂಡ 100% ಫ್ರೇಮ್ ಟು ಫ್ರೇಮ್ 100% ಎಡ್ಡೆ ಆಯ್ತಂಡು ದಯಪ ನಾನು ಒಲ್ಲ ಒಂಜಿ ದೈವದ ಬಗ್ಗೆ ಇದು ನಾಟಕಗಳು ಬರೆಯರೆ ಬಲ್ಲಿ ಸಿನಿಮಾಡು ಬರೆಯರೆ ಬಲ್ಲಿ ಐಟ್ ಬರೆಯರೆ ಬಲ್ಲಿ ನೆಟ್ ಬರೆಯರೆ ಬಲ್ಲಿ ಪನ್ಪುನ ಅಕ್ಲಿಗೆ ಒಂಜಿ ಒಲ ಒಂದೊಂಜಿ ಮೆಸೇಜ್ ಕೊಡ್ತೀರಿ ಬರ್ರೆ ಬಲ್ಲಿ ಬಂದತ್ತು ಎಂಚ ಬರ್ಪೋಲಿ ಪನ್ಪುನ ನೀವು ತೋಚ್ಬೋದು ಕೊರಿಯರಿ ಅಂಚ ದಕ್ಕಲಿಗಿತ್ತ ಬೇಲೆ ಹೆಜ್ಜಿ ನಾನು ಹಾಕಲಿತ್ತ ದೈವಂತದ ಒಂದು ಪನ್ನೀರ ಶುರು ಮನ್ಪುಲೆ ದೈವನು ತೋಚ್ಬರೆ ಬಲ್ಲಿ ಎತ್ತಿ ದೈವನು ತೋಚ್ಬೋನು ಎಂಚ ಬಂಡ ಧರ್ಮ ದೈವ ಸಿನಿಮಾನು ತೂದು ಕಲ್ಪುಲೆ ಪನ್ಪುನ ಒಂಜಿ ನಿಕ್ಲ ಆ ಬೇಲೆ ಶುರು ಮನ್ಪುಲೆ ನಾನು ತೋಚ್ಬರೆ ಬಲ್ಲಿ ಎಂದು ಪಿದಾಡೊಡ್ಸಿ ತೋಚ್ಪನಕ್ಲೆ ಮನ್ಪೊಡ್ಸಿ ಖಂಡಿತವಾದ್ಲ ಎಡ್ಡೆ ಸಿನಿಮಾ ತುಳುನಾಡೋರ್ಮೆ ಈ ಸಿನಿಮಾ ಎತ್ತವಡು ಈಗ ಎಂದೋಡು ಮನ್ಪುನ ಒಂದು ಉದ್ದೇಶ ನಮ್ಮಲ್ಲ ಪೊರ್ಮಾಟಿಗೆ ಮನ್ಪುವ 100%. ಥ್ಯಾಂಕ್ ಯು ಎಡ್ಡೆ ಸಿನಿಮಾ. ಥ್ಯಾಂಕ್ ಯು ಸರ್ ಸೊ ಮಚ್. ಭಾರಿ ಶೋಕ ಆತನ ಭಾರಿ ಶೋಕ ದೈವದ ಕಲೆ ತುಳುನಾಡದ ದೈವದ ಕಲೆಯನ್ನು ತೋಜಾದ ಕೊರಿಯರ್ ಭಾರಿ ಸಂತೋಷ ಬೊಕ್ಕ ಪೂರ ಆ್ಯಕ್ಟರ್ಸ್ ಆ್ಯಕ್ಟ್ರೆಸ್ ಪೂರ ಆಗಲ್ನ ಆ್ಯಕ್ಟಿಂಗ್ ಟ್ಯಾಲೆಂಟ್ ಭಾರಿ ಶೋಕ ವೆರಿ ಗ್ರೇಟ್ ಆ್ಯಕ್ಟಿಂಗ್ ವೆರಿ ಇಂಟ್ರೆಸ್ಟಿಂಗ್ ಸ್ಟೋರಿದ ಮಿತ್ ಲಾಸ್ಟ್ ಮುಟ್ಟ ಸಸ್ಪೆನ್ಸ್ ಇತ್ತನು ಎಡ್ಡೊಂಜಿ ಕತೆ ಎಡ್ಡೊಂಜಿ ಸ್ಟೋರಿ ಸಸ್ಪೆನ್ಸ್ ಸ್ಟೋರಿ ಥ್ರೂ ಔಟ್ ಫಿಲ್ಮ್ ಓಲ್ಲದಲ್ಲ ಬೋರ್ ಆಯ್ಜಿ ಖುಷಿ ಆಂಡ್ ವೆರಿ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಆ್ಯಂಡ್ ಫಿಲ್ಮ್ ಕೆಪ್ಟ್ ಎವ್ರಿಬಡಿ ಬಿಸಿ ಮಾತೆರ್ಲ ಬಿಸಿ ಆ್ಯಂಡ್ ವೆರಿ ಗುಡ್ ಇಂಚಿನ ನಾನು ಮೂವಿಗೆ ಮಾತೆರ್ಲ ಸಪೋರ್ಟ್ ಮಲ್ಪಡು ಒಂದು ನನ್ನ ಅಭಿಪ್ರಾಯ. ಥ್ಯಾಂಕ್ ಯು, ಧನ್ಯವಾದ. ಸಿನಿಮಾ ಬಾರಿ ಬರಲಾತಂದ್ರೆ ಎಡ್ಡೆ ಆತಂದ್ರೆ ತುಳುತ ಮಟ್ಟ ಮಾಡ್ಬಿಡ್ದಾಂಡ ತುಳುತ ನಮ್ಮ ಸಂಸ್ಕೃತಿ ನಮ್ಮ ದೈವಾರಾಧನೆಗೆ ತುಳುತ ದೈವದ ಕೊಡಿಯಾಡಿಂದ ಮಾಡ್ಬಿಡಂಚನ ಅವು ಭಾರಿ ಒಂಜಿ ನಮ್ಮ ಪರಂಪರೆಗೆ ಸಂಬಂಧಪಟ್ಟಿನಂಚೆ ನಾವು ತುಳು ಸಂಸ್ಕೃತಿನ ನಮ್ಮ ಈ ತುಳು ಸಿನಿಮಾಗೂ ಅಳವಡಿಸೊಂದು ಐನು ಬಾರಿ ಪೊರ್ಲುಡು ತೋಜಾದು ಎಡ್ಡೆ ಒಂಜಿ ರೀತಿ ಮಾತಾ ಕಲಾವಿದರೆಲ್ಲ ಬಾರಿ ಪೊರ್ಲ ಆ್ಯಕ್ಟಿಂಗ್ ಮಲ್ದೇರು ಅಂಚನೆ ಹಾಕ್ಲಿಕ್ಕೆ ಈ ಸಿನಿಮಾಗೆ ಇಂಚಿನ ಬಂದಾಗ ಅಂಚನೆ ಈ ಆಡಿಯನ್ಸ್ ಎಲ್ಲ ಬರ್ತದೆ ಈ ಸಿನಿಮಾಗೆ ಪೊರ್ಲುಡು ಹಾಕ್ಲಿಕ್ಕೆ ಎಡ್ಡೆ ನಮ್ಮ ತುಳು ಬುಳಿಚಿಲಿಗೆ ಎಡ್ಡೆ ಪ್ರಯತ್ನ ಮಲ್ಪಡೋದು ಬಂದದ್ದು ಎಂಕುಲ್ಲ ಈ ತುಳುವೆರಡೆಲ್ಲ ಎಂಕಲ್ ಕೇಳೋದಿಲ್ಲ ಎಡ್ಡೆ ಪ್ರಯತ್ನ ಬಾರಿ ಪೊರ್ಲು ಮಲ್ತಿದ್ದಾರೆ. ಈಗ ನಿರ್ದೇಶನ ಅವಾರ್ಡ್ ಪ್ರತಿ ಒಂಜಿಲ್ಲ ಎಡ್ಡೆ ಪೊರ್ಲು ಕೊಣುತ್ತೇರು ಬಾರಿ ಎಡ್ಡೆ ಲೊಕೇಶನ್ಲ ಬಾರಿ ಪೊರ್ಲು ಇತ್ತು ಅಂಚಾದ ತುಳುಕು ಮಾತೆಲ್ಲ ಪ್ರೋತ್ಸಾಹ ಮಲ್ಪಡು ತುಳು ಸಿನಿಮಾ ನನಾತ ಲಕ್ಕದ ತೋಜೋಡು ಬಂದದ್ದು ನಮ್ಮೊಂಜಿ ಆರೈಕೆ. ಭಾರಿ ಶೋಕದ ಮೂವಿ ತುಳುನಾಡದ ಊರ್ದಕ್ಲಿಗೆ ಬಗ್ಗೆ ಜನಕ್ಲಿಗೆ ಒಂಜಿ ಪಾತೆರ ಪಂಡ್ರೆ ಉಂಟು. ತುಳು ಇಂಡಸ್ಟ್ರಿ ಒಂಜಿ ಸಿನಿಮಾ ಪತ್ತೊಂದು ಬರೋಂದುಲ್ಲೇರು ಆ ಟ್ರೆಂಡನ್ನು ಚೇಂಜ್ ಮಲ್ತೊಂದುಲ್ಲೇರು. ಸೊ ಯಾನು ಒಂಜೆ ರಿಕ್ವೆಸ್ಟ್ ಮಾಡ್ಕೊಂಡು ಮಾತಾಡ ಬಲೆ ಈ ಮೂವಿ ತೂಲೆ ದಯ ಪಂಡ ಧರ್ಮ ದೈವ ಪಂಡ ಆ ದೈವನ ಭಕ್ತಿ ಇಂಚಿನ ಶ್ರದ್ಧೆ ಇಂಚಿನ ಜನಕ್ಲಿಗೆ ತೂದು ತೋಜಿಪಾದೇರಿ ಈ ಮೂವಿಡು. ಸೊ ಮಾತೆಲ್ಲ ಫ್ಯಾಮಿಲಿ ತೊಟ್ಟಿಗೆ ಬಲಿ ಈ ಮೂವಿಗೆ ಒಂಜಿ ಸಪೋರ್ಟ್ ಕೊರಲಿ ಒಂಜಿ ಬ್ಲಾಕ್ ಬಸ್ಟರ್ ಅಂದ್ರೆ ಪನೋಲಿ. ಸೊ ಸಪೋರ್ಟ್ ಕೊರಲಿ ಹಾತೆ ಬಂತೆ. ಥ್ಯಾಂಕ್ ಯು. ತುಳುತ ಸಿನಿಮಾ ಹೊಡುತ್ತ ಒಂಜಿ ವಿಭಿನ್ನ ಪ್ರಯತ್ನ ಪನೋಲಿ ದಯಪಂಡ ಈತ್ ಮುಟ್ಟ ಬೈದಿನ ಒಂದು ಸಿನಿಮಾ ಬೇತೆ ನೊಂಜಿ ಬೇತೇನೆ ನೆಟ್ಟು ರಮೇಶ್ ರೈ ಕುಕ್ಕುವಲ್ಲಿ ಬೊಕ್ಕ ಚಂದ್ರಸ್ಪನೆ ಅಕ್ಲೆ ಆ್ಯಕ್ಟಿಂಗ್ ತೋರಿಂದ ಬೈದಿನಿ ಬೊಕ್ಕ ತುಳುನಾಡದ ನಮ್ಮ ದೈವದ ಕಾರ್ಣಿಕ ಎಂಚೊಂಡು ಪಂಡದು ಒವೇ ರೀತಿಯ ಅಪಚಾರ ಒಂದೇ ಬಾರಿ ಪೊರ್ಲುಡು ಮಲ್ದೇರು ಅಂಚ ಮಾತಾಡ ನಟರೆಲ್ಲ ಬರ್ಸೋಕತ್ತನ ಇಂಚನ ಎಡ್ಡೆ ಸಿನಿಮಾ ಮೂಡ್ದು ಬರಡು ಮಾತ್ರ ಸಿನಿಮಾ ತುಲೆ ನಮ್ಮ ಯಾಪಲ ಪಣಂದುಲ್ಲ ಸಿನಿಮಾ ತೂಲೆ ತುಳಸಿ ತನಕ ಬುಲೆಪಾಲೆ. ಥ್ಯಾಂಕ್ ಯು. ಮ್ಯೂಸಿಕ್ ಮತ್ತು ಎಲ್ಲ ಕ್ಯಾರೆಕ್ಟರ್ ಮತ್ತು ನಮ್ಮ ದೈವದು ನಮ್ಮದು ಲ್ಯಾಂಗ್ವೇಜ್ ನಮ್ಮದು ತುಳುನಾಡಿಂದು ಸ್ಟೋರಿ ದೈವದು ಭಾರಿ ಒಳ್ಳೆಯಾಗಿದೆ. ಸೂಪರ್.
ಧರ್ಮದೈವ ತುಳು ಚಿತ್ರ ತುಳುನಾಡದ ಮಾತಾ ಸಂಸಾರ ಬತ್ತು ತೂಪುನಂಚಿನ ನಿತಿನ್ ರೈ ಕುಕ್ಕುವಳ್ಳಿ ನಿರ್ದೇಶನದ ಈ ತುಳು ಚಿತ್ರ ಬಾರಿ ಪೊರ್ಲುಡು ಮೂಡು ಬೈದನು ಈ 2 ಗಂಟೆದ ತುಳು ಪಿಕ್ಚರ್ಡು ಬಾರಿ ಸಂದೇಶವನ್ನು ನಾವು ಮಾತೆರ್ಲ ಈ ತುಳು ಫಿಲ್ಮನ್ನು ತೂದು ಆಶೀರ್ವಾದ ಮಲ್ಪಡು ಒಂದು ಪನ್ನೊಂದು ಸಿನಿಮಾ ಪೊರ್ಲಿತ್ತುಂಡು ಮಸ್ತ್ ಖುಷಿ ಅಂಡು ತೂದು ಬೊಕ್ಕ ಚೇತನ್ ಸರ್ನ ಆ್ಯಕ್ಟಿಂಗ್ ಅಂತೂ ಅಸ್ಸಮದ್ ಇತ್ತುಂಡು ಸೊ ಕುಡಲ ಸಿನಿಮಾ ಎಂಡನಾಗ ನಾನಲ್ಲ ಬೋಡು ಅನ್ನೋ ಫೀಲಿಂಗ್ ಇತ್ತುಂಡು ಬಟ್ ನಿರ್ದೇಶಕರು ನಮ್ಮನ ನಿತಿನ್ ಸರ್ ದಯಪಂಡ ಆರೆನ್ನ ಬ್ರದರ್ ಆರು ಏಪಲ್ಗಳ ಎಂಕಲ್ಲ ಮೂವಿ ವರ್ಕ್ ಮಾಡ್ನಾಗ ಸಪೋರ್ಟ್ ಮಾಡ್ತಾ ಇಂತಿನಾರು ಬೊಕ್ಕ ಏನು ಆರ್ನೋಟಿಗೆ ಇತ್ತಿನೇ ಇಲ್ಲ ಸೊ ಅಂಚೆ ಮಸ್ತ್ ಖುಷಿ ಅಂಡು ಸಿನಿಮಾ ಇನಿ ರಿಲೀಸ್ ಆಯ್ನ ತೂದು ಖುಷಿ ಅಂಡು ಬೊಕ್ಕ ಒಂಜಿದಾದ ರಿಕ್ವೆಸ್ಟ್ ಬಂಡ ತುಳು ಸಿನಿಮಾನು ಆಯ್ನಾತ ಥಿಯೇಟ್ರಿಗೆ ಬರ್ತದೆ ಸಿನಿಮಾ ತೋಡು ಸಪೋರ್ಟ್ ಮನ್ಪೋಡು ನಮ್ಮ ತುಳು ಸಿನಿಮಾ ಐತೆ ಬರೋಂದುಂಡು ಓಲ ಬೋರ ಅಂತಂತ ಇಜ್ಜಿ ಅಂಚೆ ಪುನಕ ನಮ್ಮ ಐತೆ ಬಲಿಪೆ ಬತ್ತುಂಡು ಬೊಕ್ಕ ತುಡರ್ ಬತ್ತುಂಡು ಇತ್ತೆ ನಮ್ಮ ಧರ್ಮದೈವ ರಿಲೀಸ್ ಆತುಂಡು ಅಂಚೆ ಪ್ರತಿ ಒಂಜಿ ಸಿನಿಮಾಲ ನಮ್ಮ ತುಳುನಾಡದಾಗಲು ಮಲ್ತೊಂದುಲ್ಲೇರು ಸೊ ಅಂಚಾದ ಪುನಕ ನಮ್ಮ ಪೂರ ಜನಲ್ಲ ಥಿಯೇಟ್ರಿಗೆ ಬರ್ತದೆ ಸಿನಿಮಾ ತೋಡು ಸಪೋರ್ಟ್ ಮನ್ಪೋಡು ಜೈ ತುಳುನಾಡು ಸೊಲ್ಮೇಲೆ ಫಿಲ್ಮ್ ಬಾರಿ ಪೊರ್ಲಾಂಡ್ ಜಸ್ಟ್ ತೂದು ಬತ್ತಿನ ತುಳು ಮೂವಿ ಧರ್ಮದೈವ ಪನ್ಪನಂಜಿ ಬಾರಿ ಒಂಜಿ ಸೋಕುದ ಕುದರೇ ಒಂಜಿ ಪವರ್ ಉಂಡು ಸೊ ಅಂಚೆ ನಮ್ಮದು ತೋಂದು ಬರ್ನಾಗ ಇತ್ತ ಒರಿಯರ್ನ ಕಲಾವಿದರ್ನಾಗ ಅಭಿನಯ ತೋನಾಗ ಎಂಕ್ ಪೂರ ಕಲಾವಿದರ್ನೆಲ್ಲ ಪೊರ್ಲ ಆತಂಡು ಆಂಡ್ಲ ಎಂಕ ಚೇತನನ ಮಾತ್ರ ಆರು ಪಾತ್ರ ತಿಂದು ಬಿಡ್ತೇವೆ ಚಿಂದಿ ಮಲ್ತಿದೆ ಬಟ್ ಅಂಚ ಬೈದಿಡಾರ ಕ್ಯಾರೆಕ್ಟರ್ ಆ ಲಾಸ್ಟ್ ಒಂಜಿ ಕ್ಲೈಮ್ಯಾಕ್ಸ್ಗೆ ಒಂದು ಬರ್ಪನ ಸನ್ನಿವೇಶ ತೂನಾಗ ಸೈಬಣ ಎಂಗ್ಲು ಮುಲ್ಪ ಕುಲುದ ನಲ್ಪನ ಎಂಗ್ಲೆ ಒಂಥರ ಉಲ ಹಿಡ್ದೆ ಪೋಡಿಗೆ ಅವನುಂಡು ಸೊ ಅಂಚೆ ನಾನು ಈತೆ ಪನ್ಪನು ನಮ್ಮ ತುಳುನಾಡದ ಒವೇ ಒಂಜಿ ಶೋಕದ ಪಿಕ್ಚರ್ ಬರೋದುಂಡು ನಮಗೆ ಬದಲಾವಣೆ ಬಂದೋದಿತ್ತು ಆಣ ನೆಟ್ ಕಂಪ್ಲೀಟ್ ಚೇಂಜಸ್ ಹೋಜುಂಡು ನಮಗೆ ತೂಪನಂಚಿನ ಸೊ ಪ್ರತಿ ಒಂಜಿ ತುಳುನಾಡದಾಗಲೇ ಈತೆ ಪನ್ಪನು ನಿಖಿಲ ಕೈತಲ್ಲ ಥಿಯೇಟ್ರ್ ಬೋದು ಬಾರಿ ಪೊರ್ಲುದ ಒಂಜಿ ನಮ್ಮ ತುಳು ಮೂವಿ ಧರ್ಮದೈವ ನಮ್ಮ ದೈವಗ ಕೊರ್ಪುನಂಚಿನ ಮಾನ್ಯದಾದ ಉಂಡ ನೆಟ್ ಬಾರಿ ಶೋಕ್ ಕೊಡ್ತೇವೆ ಈಗ ಈತೆ ಪನ್ಪನು ಬೋದು ತೂದು ಸಪೋರ್ಟ್ ಮಾಲ್ಪ್ಲೆ ತುಳುನಾಡದ ಒವೇ ಒಂಜಿ ಪಿಕ್ಚರ್ ಬರಡೆ ಏನು ಗೆಂದಲೆ ಬಂದು ಬನ್ನೋದಲ್ಲೇ ಸೋಲ್ ಮೇಲೆ